ದಾನೆ ಲೇಟ್ ಅವು ಆಫೀಸಿದ ಚೂರು ಬೇಲೆ ಇತ್ತಂಡು. ಆಫೀಸಿದ ಬೇಲೆ ಕಡೆ ಆತನ ಅದೇ ಆಫೀಸಿದ ಬೇಲೆ ಕಡೆ ಆತಂಡು ಐದು ಬುಕ್ಕ ಏನು ಸಂತೂನು ಇಲ್ಲ ಅಲ್ಲಿ ಗೊತ್ತಿತ್ತೆ ದಾಯ್ ಅಲ್ಪ ಚೂರು ಆಫೀಸಿದ ವಿಷಯ ಪಾತಿರ ನಿಗ್ಲಿ ಅಂಚ ಪೋಯ್ನೆ ಸಂತುಗ್ಲೆ ಪುರ್ಜಿ ಎನ್ನ ಆತೊಂಜಿ ನಂಬಿಕೆ ಇದೆಯಾ ಅವು ಇದ್ದಂದೆ ದಾನ ಸಂತುಗ್ಲೆಪ್ಪುನೆ ಇದು ಅಚ್ಚುನ ಬಿಡುತ್ತಿ ಎಂಕದಾಯಿಲ್ಲ ಪುಣೆ ಮಂದಿ ಅಚ್ಚು ಇತ್ತೀಚೆ ನಾನು ಇಲ್ಲ. ಹಲೋ ಅಚ್ಚು ಬತ್ತಿದ್ದಾರ ಆಡೆಗೆ ಹಾಂ ಬೈದೆ ದಾದ ವಿಷಯದಾಲ ಇದ್ದಿ ದಾನಿಂಚ ಬತ್ತನೆ ಅದ ಮಂಡ ಅವು ಆಫೀಸದ ಬನಿತ ಡಿಸ್ಕಷನ್ ಇತ್ತ ನಮ್ಮ ಇಲ್ಲಲು ಅಂಚ ಅಂದ ಸರಿ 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 ಇತ್ತೆ ನಂಬಿಕೆ ಗೊತ್ತಂಡ ಕಂಡನಿ ಬಣ್ಣಗ ಮಾತ್ರ ಒಂಜಿ ಬುಡಿಯತಿಗೆ ನಮ್ಗೆ ಬೇರೆ ಆತು. I just wanna behold you. Time to say goodbye. Do you love again? ಓಸಿಗೆ ಪರ್ದು ಟಚಿಂಗ್ಸ್ ಎಲ್ಲ ಮುಗಿಪ್ಪ ಒಂದು ಪೋಯಿ ಕಾಲ್ವಿ ಇತ್ತ ನಂಬದಿಪ್ಪಲ್ಲ ಅಲ್ಲ ಪೆಪಲ್ ಎತ್ತು ಮುಲ್ಪಂಡು ಉಳ್ಳೇನು ಮಂಡಾಣೆ ಕೊಂಚ ಕನ್ಫ್ಯೂಷನ್ ಹೋಗ್ಬಂಡ ತಲೆಗೆ ಎತ್ತು ಸಂತುದಾಯಪ್ಪ ಅಂತೆ. ಹಲೋ ಇರಕ್ಕೆ ಡೌಟ್ ಇತ್ತಂದ್ರೆ ಇತ್ತೆ ಫೋನ್ ಕೊರಳಿ ಆಯ್ತು ಮುಲ್ಪಂಡುಲ್ಲೆ